ತಗೊಳ್ಳೋ ಗಾಡಿ ಸೈಡ್ ಬಾರ್ದು ಒಂಚೂರು ವಾಕಿಂಗ್ ಮಲ್ತು ಹೋಗಿದ್ವಿ. ಆಲ್ರೆಡಿ ಗೊತ್ತಲ್ಲ ಒಳ್ಳೆ 2 ಜನ. ಹಲೋ ಫ್ರೆಂಡ್ಸ್, ಮಾದ್ರೆ ನಮಸ್ಕಾರ. ಎಂಜಾಯ್ ಮಂತೆಲ್ಲ ತುಲೆ ಇಂಕ್ಲ ಬಯ್ಯದ ಪೋರ್ತುಡು 3 ಜನ ತುಲೆ ಒಂಜಿ ಔಟ್ಸೈಡ್ ಬರ್ತದೆ ಎಂಗ್ಲ ಮಲ್ಪ ತುಲೆ ಬಂಗುಲ ಉಲ್ಲ ಅದ ಬಂಗು ಬಂಗು ಹಾಯ್ ಬರಲ್ಲ. ಡ್ರೈವ್ ಮಾಡ್ಕೊಂಡ ಸ್ಟ್ರೈಟ್ ತೋದಲೇನು ಅಂಡ ಸತ್ತ ರೋಡೇ ತೋಡು ದೂರ పోందిలేను బంగు పితై పోపున ఉంట అంత దూర పితై చాయ్ పప్పున అంత నా చాయ్ ఏర్ పన్నే చాకి పంపున దైతాంది చాయ్ పక్క క్యూట్ అమ్మంపుక అయ్యం కౌ ಕ್ಯೂಟ್ ಮಂಪುಗೆ ಚಾಯ್ ಪರ್ಕಂದ ದಾದ ಮೋ ಇದಾಯ್ತವು ದೂರ ಪೋಪುನಿದ್ದೆ ಚಾಯ್ ಪಪ್ಪು ಚಾಯ್ ಪರಿಯರ ಏತು ದೂರ ಬರ್ತಾರೆ ಏತು ದೂರ ಬರ್ತಾರೆ ಅಪ್ಪದಾತ ಅಂತಂದಿಲ್ಲರೆ ಅಪ್ಪ ಡ್ರೈವಿಂಗ್ ಕಾರ್ ಮಂಪುನ ಡ್ರೈವಿಂಗ್ ಕಾರಾ ಡ್ರೈವಿಂಗ್ ಕಾರ್ ಪಾನಿಪುರಿ ಬರ್ತನಾ ಏತು ಪಾನಿಪುರಿ ಅನ್ನೋದು ನೆನಪಿಗೆ ಕೌಂಟ್ ಅನ್ಕೋ 1 2 3 4 5 6 7 8 ದಾಯ್ತೆ ಬರೋಣ ಐಟಮ್ ಕಡೆಗೆ. ಹಾಂ ಓಕೆ ಇದು ಟೇಸ್ಟ್ ಅನ್ಕೊಂಡು ಅಲ್ಲ ಹಾಂ ಟೇಸ್ಟ್ ಅನ್ಕೋ ಎಡೆಂಡ ಬಂದ್ಬಿಟ್ಟು ಹಲೋ ಫ್ರೆಂಡ್ಸ್ ಬಂಗದ ಪಾನಿಪುರದ ಟೇಸ್ಟ್ ಬಂದಿಲ್ಲ ಅದ ಒಂದು ಹಾಂ ಓಕೆ ಬಾಯ್ ಸಬ್ಸ್ಕ್ರೈಬ್ ಅನ್ಕೊಂಡು ಓಕೆ ಎಂಟು ಬಂದು ಪಾನಿಪುರಿ ಕಾರಣ ವಚನ ತಿಂಕ ಪಾನಿಪುರಿ ವಚನ ರಡ್ಯಂ ತಿರುಂದನರಾ ಓಹೋ ಜೀಜಿ ತಗೊಂದಲ್ಲನಾ ತುಲೆ ಬಂಗು ಒಂಜಿ ಎಡ್ಡೆ ಒಂಜಿ ವ್ಯೂ ತೆಗೆದ್ರೆ ಎದುರಡು ತುಲೆ ನೀರು ಅಟ್ಟೊಂದುಂಡು ಹೂವಳು ತುಲೆ ಒಂಜಿ ದೇಬೇರ್ನ ಒಂಜಿ ಬಳಿ ಮಲ್ತೊಂದುಂಡದು ಅದೊಂಗು ಬಳಿಲ ಮಣ್ತುಂಬ ಹೋಗುದಿಲ್ಲ